ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 17/4/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಈ ಆತ್ಮಿಕ ಆಸ್ಪತ್ರೆ ನಿಕ್ಲಿನ ಅರ್ಧಕಲ್ಪಗಾದ ಆರೋಗ್ಯವಂತಾದ ಮಲ್ಪುನಾದುಂಡು. ಮುಲ್ಪ ನಿಕ್ಲು ದೇಹಿ ಅಭಿಮಾನಿಯಾದ ಕುಲ್ಲುಲೆ. ಪ್ರಶ್ನೆ: ವ್ಯವಹಾರ ಇಂಚಿನೇನು ಮಲ್ತೊಂದು ಇತ್ತಂಡಲ ವಾ ಆದೇಶ ಬುದ್ಧಿಡು ನೆನಪುಪ್ಪುಂಡು. ಉತ್ತರ: ಬಾಬನ ಆದೇಶವಾದುಂಡು ನಿಕುಲು ಓವಿ ಸಾಕಾರ ಅತ್ತುಂಡ ಆಕಾರನು ನೆನಪು ಮಲ್ಪೊರ್ಚಿ ಒರಿ ಬಾಬನ ನೆನಪು ಪುನಗ ವಿಕರ್ಮುಲು ವಿನಾಶ ಆಪುಂಡು. ಇಂದಿಟ್ಟು ಎಂಕ್ಲೆಗ್ ಪುರ್ಸೊತ್ತು ಇಜ್ಜಿಂದು ಪಂಡ್ರೆ ಸಾಧ್ಯ ಇಜ್ಜಿ ಮಾತೆಲ್ಲ ಮಲ್ತೊಂದುಲ ಸಹ ನೆನಪುಡುಪೆರೆ ಸಾಧ್ಯ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮೀಯ ಜೋಕುಲ ಪ್ರತಿ ಬಾಬಾ ಗುಡ್ ಮಾರ್ನಿಂಗ್ ಬೊಕ್ಕ ಬಾಬನ ನೆನಪು ಮಲ್ಪುಲೆ ಪಂದು ಪನೋಡಾಪುಂಡು. ಹೇ ಪತಿತ ಪಾವನ ಬತ್ತದು ಪಾವನ ಮಲ್ಪುಲೆ ಪಂದು ಲೆಪ್ಪುವೆರು. ಆಯ್ನಿರ್ದವರ ಬಾಬಾ ಸುರುಸುರುಕು ತೆರಿಪವಿರು ಆತ್ಮೀಯ ಬಾಬನ ನೆನಪು ಮಲ್ಪುಲೆ ಆತ್ಮಿಕ ಬಾಬಾ ಮಾತೆರೆಗ್ಲ ಒರಿಯಾದುಲ್ಲೆರು. ಬಾಬನ ಏಪಲ ಸರ್ವ್ಯಾಪಿ ಪಂದು ಪನ್ಪುಜೆರು. ಐನಿರ್ದವರ ಏತು ಸಾಧ್ಯನೋ ಆತು ಜೋಕುಲೆ ಸುರುಸುರುಕು ಬಾಬನ ನೆನಪು ಮಲ್ಪುಲೆ ಒರಿ ಬಾಬನ ವಿನಃ ಓವೇ ಸಾಕಾರಿ ಅತ್ತಂಡ ಆಕಾರಿ ರೂಪವನ್ನು ನೆನಪು ಮಲ್ಪೊರ್ಚಿ. ಇಂದು ಸಂಪೂರ್ಣ ಸಹಜತೆ. ಎಂಕುಲು ಮಸ್ತ್ ಬ್ಯುಸಿಯಾದುಪ್ಪ ಎಂಕ್ಲೆಗ್ ಪುರ್ಸೊತ್ತಿಜ್ಜಿ ಪಂದು ಮನುಷ್ಯರು ಪನ್ಪೇರು. ಆಂಡ ಇಂದೆಟ್ಟು ಪುರ್ಸೊತ್ತುದ ಪಾತೆರಣ ಇಜ್ಜಿ ಸದಾ ಪುರ್ಸೊತ್ತುಪ್ಪುಂಡು ಬಾಬಾ ಯುಕ್ತಿನ ತೆರಿಪವೇರು. ಇಂದು ಸಹ ನಿಕ್ಲೆಗ್ ತೆರಿದುಂಡು ಬಾಬನು ನೆನಪು ಮಲ್ಪುನಿರ್ದಾವರಣ ಎಂಕ್ಲ ಪಾಪಲು ಭಸ್ಮಾಪನು ಪನ್ಪುನನು ಮುಖ್ಯ ಪಾತೆರಾದುಂಡು. ಒಬ್ಬೇ ಕಾರ್ಯ ವ್ಯವಹಾರಳಿಗೆ ನಿಷೇಧ ಇಜ್ಜಿ ಅವು ಮಾತೆಲ್ಲ ಮಲ್ತೊಂದುಲ ಕೇವಲ ಬಾಬನು ನೆನಪು ಮಲ್ಪುಲೆ ಅಪಗ ವಿಕರ್ಮುಲು ವಿನಾಶ ಆಪುಂಡು. ಇಂದು ಅಂತೂ ನಿಕ್ಲೆಗ್ ತೆರಿದುಂಡು ಎಂಕುಲು ಪತಿತಾದುಲ್ಲ ಸಾಧು ಸಂತ ಋಷಿ ಮುನಿ ಇಂಚಿನಕ್ಲು ಮಾತೆನಲ ಸಾಧನೆ ಮಲ್ಪೇರು. ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪುನ ಸಾಧನೆಯೇ ಮಲ್ಪೊಡಾಪುಂಡು. ಆಯ್ನಿರ್ದವರ ಓಡೆ ಮುಟ್ಟ ಆರ್ನ ಪರಿಚಯ ಉಪ್ಪುಜೋ ಅಡೆ ಮುಟ್ಟಗ ಆರು ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ನಿಕ್ಲು ತೆರಿಯೊಂದರು ಬಾಬನ ಪರಿಚಯ ಪ್ರಪಂಚಡು ಎರೆಗ್ಲ ಇಜ್ಜಿ ದೇಹದ ಪರಿಚಯ ಅಂತೂ ಮಾತೆರೆಗ್ಲ ಉಂಡು. ಮಲ್ಲ ಗಾತ್ರದ ವಸ್ತುದ ಪರಿಚಯ ಮಸ್ತ್ ಬೇಗನೆ ಆದು ಬಿಡ್ಪುಂಡು. ಆತ್ಮದ ಪರಿಚಯ ಅಂತೂ ಬಾಬಾ ಬರ್ನಗನೆ ತೆರಿಪವಿರು. ಆತ್ಮ ಬೊಕ್ಕ ಶರೀರ ರಡ್ಡು ವಸ್ತುಲಾದುಂಡು. ಆತ್ಮ ಒಂಜಿ ನಕ್ಷತ್ರವಾದುಂಡು ಬೊಕ್ಕ ಮಸ್ತ್ ಸೂಕ್ಷ್ಮವಾದುಂಡು. ಐನು ತುಯ್ಯರೆ ಏರೆರ್ದುಲ ಸಾಧ್ಯ ಇಜ್ಜಿ ಐನಿರ್ದವರ ಮುಲ್ಪ ಬತ್ತದು ಕುಲ್ಲುನಗ ಆತ್ಮಾಭಿಮಾನಿ ಆದು ಕುಲ್ಲುಲೆ. ಇಂದು ಸಹ ಅರ್ಧಕಲ್ಪಗಾದ ಸದಾ ಆರೋಗ್ಯವಂತ ಆದು ಪುನಃ ಒಂಜಿ ಆಸ್ಪತ್ರೆಯಾದುಂಡತ್ತೆ. ಆತ್ಮ ಅಂತೂ ಅವಿನಾಶಿ ಆದುಂಡು. ಏಪುಗಳ ವಿನಾಶ ಆಪುಜಿ ಮಾತಲ ಆತ್ಮದ ಪಾತ್ರಣೆ ಆದುಂಡು. ಯಾನ್ ಏಪಲ ವಿನಾಶ ಪಡಿಪುಜಿ ಪಂದ ಆತ್ಮನೇ ಪನ್ಪುಂಡು. ಇದು ಮಾತ ಆತ್ಮಲ ಅವಿನಾಶಿ ಆದುಲ್ಲರು. ಶರೀರ ವಿನಾಶಿ ಆದುಂಡು. ಇತ್ತ ಇಂದು ನಿಕ್ಕಲ್ನ ಬುದ್ಧಿಡು ಕುಲ್ದುಂಡು. ಎಂಗ್ಲ ಆತ್ಮಲ ಅವಿನಾಶಿ ಆದುಲ್ಲ 84 ಜನ್ಮನು ದೆತೊಂದ. ಇನ್ನು ನಾಟಕವಾದುಂಡು. ಇಂದೆಟು ವಾವ ಧರ್ಮ ಸ್ಥಾಪಕರು ಏಪ ಬರ್ಪೆರು ಏತು ಜನ್ಮನು ದೆತೊನುವೆರು ಪನ್ಪುನ ಮಾತೆಲ್ಲ ತೆರಿಯೊಂದೆರು. 84 ಜನ್ಮನು ಒಂಜಿ ಧರ್ಮದಕುಲೆ ದೆತೊನು ನಕುಲು ಮಾತ ಧರ್ಮದಕುಲೆಗ್ಲ 84 ಜನ್ಮನು ಉಪ್ಪರೆ ಸಾಧ್ಯ ಇಜ್ಜಿ. ಮಾತ ಧರ್ಮದಕುಲು ಒಟ್ಟಿಗೆ ಬರ್ಪುಜೆರು. ಎಂಕುಲು ಬೇತೆಕಲ್ನ ಲೆಕ್ಕೊನು ಕುಳ್ದು ದೆಪ್ಪುಂದಾನೆ ದೇಪಂಡ ವಾವ ಸಮಯಡು ಧರ್ಮಸ್ಥಾಪನೆ ಮಲ್ಪೆರೆ ಬರ್ಪೆರು ಬಂದು ಎಂಕ್ಲೆಗೆ ತೇರಿದುಂಡು. 5 ಬಕ್ಕಾಕಲ್ನ ಧರ್ಮದ ವೃದ್ಧಿ ಆಪುಂಡು. ಇಂದೆಟ್ಟು ಮಾತೆಲ್ಲ ಸತೋ ಪ್ರಧಾನ ಇರ್ದು ತಮೋ ಪ್ರಧಾನ ಆಪುಂಡು. ಏಪ ಪ್ರಪಂಚ ತಮೋ ಪ್ರಧಾನ ಆದುಪ್ಪುಂಡು ಅಪಗ ಬಾಬಾ ಬತ್ತದು ಕೂಡ ಸತೋ ಪ್ರಧಾನ ಸತ್ಯಯುಗನು ಸ್ಥಾಪನೆ ಮಲ್ಪೇರು. ಎಂಕುಲು ಭಾರತವಾಸಿಲೆ ಕೂಡ ಹೊಸ ಪ್ರಪಂಚಡು ಬತ್ತದು ರಾಜ್ಯ ಮಲ್ಪ ಬೊಕ್ಕ ಒವ್ವೇ ಧರ್ಮ ಒಪ್ಪುಜಿ ಪನ್ಪುನ ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ನಿಕುಲು ಜೋಕುಲೆಡ್ಲ ಸಹ ಏರು ಶ್ರೇಷ್ಠ ಪದವಿನ ಪಡೆವಡಾದುಂಡು ಅಕುಲೆ ಹೆಚ್ಚ ನೆನಪುಡುಪುನ ಪುರುಷಾರ್ಥ ಮಲ್ಪೇರು. ಬೊಕ್ಕ ಬಾಬಾ ಯಾನ್ ಈತು ಸಮಯ ನೆನಪುಡುಪ್ಪೆ ಬಂದು ಸಮಾಚಾರನು ಬಾಬಾಗ ತೆರಿಪೇರು. ಕೆಲವು ಜೋಕುಲಂತೂ ನಾಚಿಕೆ ಮಲ್ತದು ಬಾಬಾಗ ಪೂರ್ಣ ಸಮಾಚಾರವನ್ನು ತೆರಿಪೋಜಿರು. ಬಾಬಾ ಎಂಚಿನ ಪನ್ಪೆರೋ ಪಂದು ತೆರಿಯುನೇರು. ಅಂಡ ಬಾಬಾಗ ಮಾತಲು ಅರ್ಥ ಆದುಪ್ಪುಂಡತ್ತೆ. ಎಂಚ ಶಾಲೆಡು ಶಿಕ್ಷಕರ ವಿದ್ಯಾರ್ಥಿಗಳಿಗೆ ಒಂಜಿ ವೇಳೆ ನಿಕುಲು ಓದೊಂದಿತ್ತಂಡ ಅನುತ್ತೀರ್ಣ ಆದು ಬುಡ್ಪರು ಬಂದು ಪನ್ಪೆರತ್ತೆ. ಲೌಕಿಕ ಅಪ್ಪ ಅಮ್ಮಲ ಸಹ ಜೋಕುಲ ವಿದ್ಯಾಭ್ಯಾಸorde ಮಾತೆಲ್ಲ ಅರ್ಥ ಮಲ್ತೊನೇರು. ಇನ್ನೊಂದು ಮಸ್ತ್ ಮಲ್ಲ ಪಾಠಶಾಲೆಯಾದುಂಡು. ಮುಲ್ಪ ದಾಲ ನಂಬರ್ ವಾರಾದು ಕುಲ್ಲೋಡೊಂದಿಜ್ಜಿ ಅಂಡ ಬುದ್ಧಿರ್ದು ಮೊಕುಲು ಎಂಚ ಓದುವಿರು ಪನ್ಪುನ ತೆರಿಯುನೇರು. ನಂಬರ್ ವಾರ ಅಂತೂ ಇತ್ತದೇ ಉಪ್ಪೇರು. ಇತ್ತೆ ಬಾಬಾ ಎಡ್ಡೆಡ್ಡೆ ಜೋಕುಲಿನ ಉಲ್ಪಾಂಡಲ ಕಡಪುರ್ದು ಕೊಡ್ಪೇರು. ಕೂಡ ಅಕುಲು ಪಿದರ್ದು ಪೋಪೇರು ಬಂದಿತ್ತಂಡ ಬಾಬಾ ಎಂಕ್ಲೆಗ್ ಮಹಾರಥಿ ಬೋಡು ಬಂದು ಬೇತೆಕುಲು ಬರೆಪೇರು. ಐನಿರ್ದವರ ಅಕುಲು ಎಂಕ್ಲೆರ್ದಲ ಬುದ್ಧಿವಂತೇರು ಪ್ರಸಿದ್ಧ ದುಲ್ಲೇರು ಪನ್ಪುನ ತೆರಿಯುನೇರು. ನಂಬರ್ ವಾರ ಅಂತ ಉಪ್ಪಿರತ್ತೆ. ಪ್ರದರ್ಶನೆಡ್ಲ ಸಹ ಮಸ್ತ್ ಪ್ರಕಾರದಕ್ಲು ಬರ್ಪೇರು. ಐನಿರ್ದವರ ಮಾರ್ಗದರ್ಶಕರ್ಲ ಸಹ ಪರಿಶೀಲನೆ ಮಲ್ಪೆರೆ ಉಂತುದುಪ್ಪೇರು. ಮೊಕುಲು ವಾ ಪ್ರಕಾರದ ವ್ಯಕ್ತಿ ಬಂದು ಸ್ವಾಗತ ಮಲ್ಪನಕ್ಲೆರ್ದುಲ ತೆರಿದುಪ್ಪುಂಡು.
ಐನರ್ದವರ ಮೊಕ್ಲಿಗೆ ನಿಕ್ಲು ತೆರಿಪದು ಕೊರ್ಲೆ ಪಂದು ಅಂಚಿನ ಸೇವಾದಾರ್ಲೆಗ್ ಸನ್ನೆ ಪಂಡ ಸೂಚನೆ ಮಲ್ಪೋಡು ನಿಕ್ಲ ಸಹ ಇಂದೇನು ತೆರಿಯೋನುಳ್ಳಿ ಮುಲ್ಪ ಫಸ್ಟ್ ಗ್ರೇಡ್ ಸೆಕೆಂಡ್ ಗ್ರೇಡ್ ಮಾತೆರ್ಲ ಉಳ್ಳೇರು ಅಲ್ಪ ಅಂತ ಮಾತೆರ್ಲ ಸೇವೆ ಮಲ್ಪಡ ಹಾಕೊಂಡು ಇರಾಂಡಲ ಮಲ್ಲ ವ್ಯಕ್ತಿಲಾದಿತ್ತೆರಡ ಅಂಚಿನ ವ್ಯಕ್ತಿಲಿಗೆ ಮಾತೆರ್ಲ ಅವಶ್ಯವಾದ ಸತ್ಕಾರ ಮಲ್ಪೇರು ಇದು ನಿಯಮವಾದಂದು ಮುಲ್ಪಲ ಸಹ ಬಾಬಾ ಆತನ ಶಿಕ್ಷಕರು ತರಗತಿ ಜೋಕುಲ ಮಹಿಮೆ ಮಲ್ಪೇರು ಐದವರ ಇಂದು ಸಹ ಮಾತೆರ್ದಲ ಮಲ್ಲ ಖಾತರಿಯಾದುಂಡತೆ ಪುದರ್ನ ಕನಪನ ಜೋಕ್ಲಿಗೆ ಮಹಿಮೆ ಅತ್ತಂಡ ಖಾತರಿ ಮಲ್ಪಡಾಪಂಡು ಮಕ್ಕಳು ಇಂಚಿನ ಧನವಂತ ಆದುಲ್ಲೇರು ಧಾರ್ಮಿಕ ವ್ಯಕ್ತಿ ಆದುಲ್ಲೇರು ಪನ್ಪೇರು ಐನರದವರ ಇಂದು ಸಹ ಖಾತರಿ ಪಂಡ ಮಹಿಮೆಯಾದುಂಡತೆ ಇತ್ತೆ ನಿಕ್ಲು ತೆರಿವಂದರು ಭಗವಂತನ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೇರು ಅವಶ್ಯವಾದ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೇರು ಪನ್ಪುನ ಪಾತೆರನು ಪಂತೇರು ಅಂಡ ಕುಡ ಆಕ್ಲಿಗೆ ತೆರಿಪಲೆ ಭಗವಂತನ ಪರಿಚಯ ತೆರಿಪಲೆ ಪಂದು ಕೇಂದ್ರಡ ಆಕಲು ಸರ್ವವ್ಯಾಪಿ ಪಂದು ಪಂದು ಬಿಡ್ಪೇರು ವರಾನೆ ಭಗವಂತನ ತೀರ್ಥಕ್ಕೆ ಕಣತು ಬಿಡ್ಪೇರು ಈ ತೇನಿಗಳು ತೆರಿಪಲೆ ಮಹಾತೆರದಲ ಸರ್ವಶ್ರೇಷ್ಠ ಭಗವಂತ ಆದುಲ್ಲೇರು ಆರು ಮೂಲವತನದ ನಿವಾಸಿ ಆದುಲ್ಲೇರು ಸೂಕ್ಷ್ಮತನಡು ದೇವತೆಲು ಉಪ್ಪೇರು ಮುಲ್ಪ ಮನುಷ್ಯರುಳ್ಳೇರು ಐನಿರ್ದವರ ಸರ್ವಶ್ರೇಷ್ಠ ಭಗವಂತೆ ಆ ನಿರಾಕಾರ ಆದುಲ್ಲೇರು ಈತೆ ನಿಕ್ಲೆ ತೆರಿದ ಎಂಕುಲು ವಜ್ರ ಸಮಾನ ಆದು ತಿನ್ನಕುಲೆ ಈತೆ ಕವಡೆದೆಲ್ಲ ಕಾದು ಬರ್ತಾ ಐದು ಪಕ್ಕ ಭಗವಂತನು ಅಕ್ಲೇರ್ದಲ ಕೆಲ ಮಟ್ಟಗೂ ಕಾಣ್ತು ಬಿಡ್ತೇರು ಅಕ್ಲೇನ ಅರ್ಥ ಮಲ್ತೊಂದಿನೇ ಇಜ್ಜಿ ನಿಕ್ಲು ಭಾರತವಾಸಿಲಿಗೆ ಯಥಾರ್ಥ ಪರಿಚಯ ತಿಕ್ಕು ಐದು ಪಕ್ಕ ಪರಿಚಯ ಕಡಿಮೆಯಾದ ಬಿಡ್ಕೊಂಡು ಇತ್ತೆ ನಿಕ್ಲು ಬಾಬನ ಪರಿಚಯ ಮಾತೆರೆಗಳ ಕೊರೊಂದು ಹೋಪರು ಐದು ಪಕ್ಕ ಬಾಬನ ಪರಿಚಯ ಮಸ್ತ್ ಜನಕ್ಕೆ ತಿಕ್ಕೊಂಡು ನಿಕ್ಲ ಮುಖ್ಯ ಚಿತ್ರಗಳು ಈ ತ್ರಿಮೂರ್ತಿ ಗೋಳ ಪಕ್ಕ ಕಲ್ಪವೃಕ್ಷವಾದುಂಡು ಇಂದಟಿಗೆ ತೊಂಜಿ ತಿಳುವಳಿಕೆ ಉಂಡು ಈ ಲಕ್ಷ್ಮೀನಾರಾಯಣರು ಸತ್ಯಯುಗತ ಮಾಲಿಕಾದುಲ್ಲಿರು ಪನ್ಪುನೇನು ಏರ್ಬೇಡ ಅಂಡಲ್ಲ ಪನ್ಪೇರು ಅಂಡ ಸತ್ಯಯುಗಕ್ಕೂ ಸುರುಕು ಎಂಚಿನೆತ್ತದು ಇನ್ನೆಲ್ಲ ಸಹ ನಿಕ್ಕುಲು ತೆರಿಯೊಂದರು ಇತ್ತೆ ಕಲಿಯುಗ ತಂತೆ ಆದುಂಡು ಬೊಕ್ಕ ಉಪ್ಪುಲ್ಲ ಸಹ ಪ್ರಜೆಕುಲ ಮಿತ್ತು ಪ್ರಜೆಕುಲ ರಾಜ್ಯ ಇತ್ತೆ ರಾಜ್ಯ ಅಂತೂ ಏರೆಗ್ಲಜ್ಜಿ ಏತೊಂಜಿ ಅಂತರ ಉಂಡು ಸತ್ಯಯುಗತ ಆದಿಡ್ಲ ರಾಜರಿತ್ತೆರಿತ್ತೆ ಕಲಿಯುಗೊಟ್ಲ ರಾಜರುಳಿರು ಭಲೆ ಅಕುಲ್ದಾನೆ ಪಾವನೆ ರತ್ತು ಅಂಡ ಇತ್ತೆ ಕೆಲವರು ಕಾಸನ್ನು ಕೊರ್ದಾಂಡಲ ಬಿರುದುಂದೆ ತೊನಿರು ಮಹಾರಾಜರಂತೂ ಏರ್ಲ ಇಜ್ಜಿ ಮಹಾರಾಜ ಪನ್ಪನ ಬಿರುದುನು ಕಾಸರ್ದು ಖರೀದಿ ಮಲ್ಪೇರು ಎಂಚ ಪಾಟಿಯಾಳದರ ಮಹಾರಾಜೆ ಜೋಧ್ಪುರದ ಮಹಾರಾಜ ಬಿಕ್ನೇರ್ದ ಮಹಾರಾಜ ಪಂದು ಪುದರ್ನದಂತೂ ದೀವನರತ್ತೆ ಈ ಪುದರ್ಲು ಅವಿನಾಶಿಯಾದ ನಡೆದು ಬರ್ಕೊಂಡು ಸುರುಕು ಪವಿತ್ರ ಮಹಾರಾಜರಿತ್ತೇರು ಇತ್ಯ ಪವಿತ್ರ ಆದುಲ್ಲೇರು ರಾಜ ಮಹಾರಾಜ ಪನ್ಪನ ಶಬ್ದ ನಾದಿರ್ದು ನಡೆದು ಬರ್ಕೊಂಡು ಈ ಲಕ್ಷ್ಮೀನಾರಾಯಣರೆಗ್ಲ ಸಹ ಮಕ್ಕಳು ಸತ್ಯಯುಗತ ಮಾಲಿಕಾದಿತ್ತೇರು ಪಂದು ಪನ್ಪೇರು ಆಯ್ನದವರ ಏರು ರಾಜ್ಯವನ್ನು ಪಡೆಯರು ಎಂಚ ರಾಜಧಾನಿದ ಸ್ಥಾಪನೆ ಆಪನು ಪನ್ಪುನ ನಿಗುಲಿತ್ತೆ ಯಥಾರ್ಥವಾಗ್ತೇರಿ ಎಂದರು ಬಾಬಾ ತೆರಿಪವೇರು ನಿತ್ತೆ ನಿಗಲಿಗೆ 25 ಜನ್ಮಗಾದು ಓದವೆ ಆಕಲು ಓದುದು ಇಂದೊಂಜೆ ಜನ್ಮೊಡೆ ವಕೀಲ ಮುಂಚಿನತ್ತ ಪದವಿನ ಪಡೆಪೇರು ಆಂಡ ನಿಕುಲಿತ್ತೆ ಓದುದು ಭವಿಷ್ಯದ ಮಹಾರಾಜ ಮಹಾರಾಣಿಯಾದ ಪರ ನಾಟಕದ ಯೋಜನೆದ ಅನುಸಾರ ಹೊಸ ಪ್ರಪಂಚದ ಸ್ಥಾಪನೆ ಅವನೊಂದು ಈತೆ ಪರತ್ ಪ್ರಪಂಚ ಆದೊಂದು ಭಲೆ ಏತು ಎಡ್ಡೆಡ್ಡೆ ಮಲ್ಲ ಮಹಲುಲೇ ಉಪ್ಪು ಅಂಡ ವಜ್ರ ವೈಡೂರಿದ ಮಹಲಂತೂ ಮಲ್ಪುನ ತಾಕತ್ತು ಎರಡಲ ಇಜ್ಜಿ ಸತ್ಯಯುಗುಟ್ಟು ವಜ್ರ ವೈಡೂರ್ಯದ ಮಹಲ್ನು ನಿರ್ಮಾಣ ಮಲ್ಪು ಇರುತ್ತೆ ಐನ್ ನಿರ್ಮಾಣ ಮಲ್ಪುನೆಟ್ಲ ತಡ ಆದುಪ್ಪುಜಿ ಮುಲ್ಪಲ ಸಹ ಭೂಕಂಪಾನಗ ಮಸ್ತ್ ನೌಕರರು ಬತ್ತದು ಒಂಜಿ 2 ವರ್ಷಡು ಇಡೀ ನಗರನೇ ಕೂಡ ಉಂತದು ಉಡ್ಪೇರು ಎಂಚ ಹೊಸ ದೆಹಲಿನ ಮಲ್ಪುನೆಟ್ಟು ಹೆಚ್ಚ ಪಂಡ 10 ವರ್ಷಲು ಪತ್ತನು ಅಂಡ ಮುಲ್ಪದ ನೌಕರರು ಬೊಕ್ಕ ಸತ್ಯಯುಗತ ನೌಕರರ ಅಂತರ ಉಂಡತೆ ಇತ್ತೆತ್ತೆ ಹೊಸ ಅನ್ವೇಷಣೆ ನಡಪೊಂದು ಕಟ್ಟಡ ನಿರ್ಮಾಣ ಮಲ್ಪುನ ವಿಜ್ಞಾನದ ಅನ್ವೇಷಣೆಗಳು ಮಸ್ತ್ ತೀವ್ರವಾದುಂಡು ಮಾತಲ ತಯಾರಾಪುನೇ ತಿಕ್ಕೊಂಡು ವಿಮಾನಲ ಬೋರ್ಡು ಪಂದಿತ್ತಂಡ ಮಸ್ತ್ ಬೇಗನೆ ತಯಾರಾದ ಬಿಡ್ಕೊಂಡು ಮಸ್ತ್ ಬೇಗನೆ ಮಾತಲ ಆಪುನಿರ್ದವರಣ ಇದು ಮಾತಲ ಸತ್ಯಗೊಟ್ಲ ಸಹ ಪ್ರಯೋಜನಕ್ಕೆ ಬರ್ಕೊಂಡು ಇದು ಮಾತಲ ಸಂಸ್ಕಾರಡು ಜೊತೆ ಬರ್ಕೊಂಡು ಈ ವಿಜ್ಞಾನದ ಸಂಸ್ಕಾರ ಒಪ್ಪುನಾಕುಲ್ಲ ಸಹ ಸತ್ಯಗೊಟ್ಟು ಬರ್ಪೇರು ಅಲ್ಪ ಮಾತಲ ನಿರ್ಮಾಣ ಮಲ್ಪೇರು ಆಯ್ನರ್ದವರ ಇತ್ತೆ ಬಾಬಾ ತೀರ್ಪ ಒಂದು ಒಪ್ಪೇರು ಚೌಕ್ಲೆ ಪಾವನ ಓಡ್ ಬಂದಿತ್ತಂಡ ಬಾಬನು ನೆನಪು ಮಲ್ಪಲೆ ಬಾಬಲ ಸಹ ಗುಡ್ ಮಾರ್ನಿಂಗ್ ಪಂದಿ ಬೊಕ್ಕ ಶಿಕ್ಷಣ ಕೊರ್ಪೇರು ಚೌಕ್ಲೆ ಬಾಬನ ನೆನಪಡು ಕುಲ್ಲೊಂದುಲ್ಲರ ನಡತೊಂದು ತಿರುಗೊಂದು ಬಾಬನ ನೆನಪು ಮಲ್ಪಲೆ ದಯಪಂಡ ಜನ್ಮಾಂತರದ ಪುದ್ದೆ ತರತಮಿತ್ತುಂಡು ಏನಿನಿ ಜತ್ತೊಂದು 84 ಜನ್ಮವನ್ನು ತೆತ್ತನವರು ಇತ್ತೆ ಒಂಜಿ ಜನ್ಮಡು ಏರುನ ಕಲೆಯಾಪುಂಡು ಏತು ಬಾಬನ ನೆನಪು ಮಲ್ತೊಂದು ಉಪ್ಪರು ಆತು ಖುಷಿಪ್ಪುಂಡು ಶಕ್ತಿಲ ತಿಕ್ಕೊಂಡು ಮಸ್ತ್ ಜೋಕುಲು ಏರೇನು ಸುರುತ ಸ್ಥಾನೋಡು ದೀವಡಾಪುಂಡು ಅಕುಲು ಸಹ ನೆನಪುಡು ಪುನನೆ ಇಜ್ಜಿ ಭಲೆ ಜ್ಞಾನೋಡು ತೀಕ್ಷ್ಣವಾದುರ್ಲಿರಾಂಡ ನೆನಪದ ಯಾತ್ರೆಡಿಜ್ಜಿ ಬಾಬಾ ಅಂತೂ ಜೋಕುಲ ಮಹಿಮೆ ಮಲ್ಪೇರು ಮಕ್ಕಳು ಸಹ ಸುರುತ ನಂಬರ್ಡುಲ್ಲೇರು ಆಯ್ದವರ
ಅವಶ್ಯವಾದ ಪರಿಶ್ರಮವನ್ನು ಮಲ್ಪಿರುತ್ತೆ. ನಿಕುಲ ಸಹ ಎಂಕ್ಲಿಗೆ ಶಿವ ಬಾಬಾ ತಿರುಪೈರು ಬಂದು ತಿರುವನ್ಲೆ ಅಪಗ ಬುದ್ಧಿಯೋಗ ಅಲ್ಪನೆ ಒಪ್ಪುಂಡು. ಶಿವ ಬಾಬಾರ್ದು ಮೊಕುಲ ಸಹ ಕಲ್ಪಿರತ್ತೆ. ಆಂಡಲ ಕೂಡ ಬಾಬಾನು ನೆನಪು ಮಲ್ಪಲೆ ಪಂದೆ ಪನ್ಪೇರು. ಬೇತಕ್ಲಿಗೆ ತೆರುಪೈರ ಗಾದೆ ಚಿತ್ರಳುಂಡು ಭಗವಂತೆ ಪಂದು ನಿರಾಕಾರಗೆ ಪನೋಡಾಪುನು. ಆರು ಬಾತದ ಶರೀರವನ್ನು ಧಾರಣೆ ಮಲ್ಪೇರು. ಒರಿ ಭಗವಂತನ ಜೋಕ್ಲಾಯನ ಮಾತ ಆತ್ಮಲ್ಲ ಸಹೋದರ ಸಹೋದರಾದುಲ್ಲೇರು. ಇತಿ ಶರೀರಡು ವಿರಾಜಮಾನ ಆದುಲ್ಲೇರು ಮಾತೆಲ್ಲ ಅಕಾಲ ಮೂರ್ತಿ ಆದುಲ್ಲೇರು. ಇದು ಅಕಾಲ ಮೂರ್ತಿದ ಪಂಡ ಆತ್ಮದ ಸಿಂಹಾಸನವಾದುಂಡು. ಅಕಾಲ ಸಿಂಹಾಸನ ಬೊಕ್ಕವು ವಿಶೇಷವಾದ ವಸ್ತುವತ್ತು. ಇದು ಅಕಾಲ ಮೂರ್ತಿದ ಸಿಂಹಾಸನವಾದುಂಡು. ಬೃಕುಟಿದ ಮಧ್ಯಡು ಆತ್ಮ ವಿರಾಜಮಾನ ಆದಪುನು. ಇಂದಕ್ಕೆ ಅಕಾಲ ಸಿಂಹಾಸನ ಪಂದು ಪನಡಾಪುನು. ಅಕಾಲ ಮೂರ್ತಿದ ಅಕಾಲ ಸಿಂಹಾಸನವಾದುಂಡು. ಆತ್ಮ ಮಾತೆಲ್ಲ ಅಕಾಲ ಮೂರ್ತಿಯಾದುಲ್ಲರು ಏತೊಂಜಿ ಸೂಕ್ಷ್ಮವಾದುಲ್ಲೇರು. ಬಾಬಾ ನಿರಾಕಾರ ಆದುಲ್ಲೇರ ಹಿಡ್ದವರ ಆರು ತಮ್ಮದೇ ಆಯ್ನಂಚಿನ ಸಿಂಹಾಸನ ಒಲ್ಪೊರ್ದು ಕನಪುನಿ ಆಯ್ನಿರ್ದವರ ಬಾಬಾ ತೇರಿಪೋಯರು ಎನ್ನ ಸಿಂಹಾಸನ ಇದುವೇ ಬ್ರಹ್ಮನ ಬೃಕುಟಿ ಆದುಂಡು. ಏನು ಬರ್ತದೆ ಈ ಸಿಂಹಾಸನವನ್ನು ಬಾಡಿಗೆ ಎದ್ದೆ ತೊಂದೆ ಬ್ರಹ್ಮನ ಸಾಧಾರಣ ವೃದ್ಧನ ಶರೀರಡು ಅಕಾಲ ಸಿಂಹಾಸನದ ಮಿತ್ತುಕೊಲ್ವೆ ಇತ್ತೆ ನಿಕ್ಲು ತಿರಿವೊಂದರಿಂದು ಮಾತ ಆತ್ಮದ ಸಿಂಹಾಸನವಾದುಂಡು. ಮುಲ್ಪ ಮನುಷ್ಯರನ ಪಾತೆರನೆ ಪಾತೆರಡಾಪನು ಪ್ರಾಣಿದ ಪಾತೆರತ್ತ ಸುರುಕು ವಾ ಮನುಷ್ಯರು ಪ್ರಾಣಿರ್ದೆಲ್ಲ ಕೀಲಾದು ಬಿಡ್ತಿರೋ ಆಕಲು ಸುಧಾರಣೆ ಅವಡು ಎರಾಂಡಲ ಪ್ರಾಣಿದ ಪಾತೆರೊಂಡು ಕೇಂದ್ರ ತೆರಿಪಲ್ಲಿ ಸುರುಕಿ ನಿಕ್ಲಿನ ಸುಧಾರಣೆ ಮಲ್ತೊನ್ಲೆ ಸತ್ಯಯೋಗೊಟ್ಟು ಪ್ರಾಣಿಲ್ಲ ಸಹ ಪುರ್ಲಾದಪ್ಪುಂಡು. ಮಾತಲ ಕೊಳಕು ಪೂಜೆ ರಾಜನ ಮಹಲ್ಡು ಪಾರಿವಾಳ ಇಂಚಿನತ್ತ ಕೊಳಕಿತ್ತಂಡ ಶಿಕ್ಷೆಯನ್ನು ಕೊರ್ದು ಬಿಡ್ಪೇರು ಆಯ್ನಿರ್ದವರ ಒಂತೆಲ ಕೊಳಕು ಪೂಜೆ ಅಲ್ಪ ಮಸ್ತ್ ಗಮನ ಉಂದಿದುಪ್ಪೇರು. ಕಾವಲುಗಾರರ ಉಪ್ಪೇರು ಏಪಲ ಹೂವೆ ಪ್ರಾಣಿ ಉಲೈಗು ಪೊಗ್ಗೆರೆ ಸಾಧ್ಯ ಇಜ್ಜಿ ಮಸ್ತು ಸ್ವಚ್ಛತೆ ಉಪ್ಪುನು. ಲಕ್ಷ್ಮೀನಾರಾಯಣರನ ಮಂದಿರೋಡ್ಲ ಸಹ ಎತ್ತೊಂಜಿ ಸ್ವಚ್ಛತೆ ಉಪ್ಪುನು. ಶಂಕರ ಪಾರ್ವತಿನ ಮಂದಿರೋನು ಪಾರಿವಾಳನ್ನು ತೊಜ್ಪವೇರು. ಆಯ್ನಿರ್ದವರ ಅವಶ್ಯವಾದ ಮಂದಿರೋನು ಹಾಳು ಮಲ್ಪುನು. ಶಾಸ್ತ್ರೋಡು ಮಸ್ತ್ ದಂತ ಕಥೆಗಳನ್ನು ಬರೆದು ಬಿಡ್ತೇರು. ಬಾಬಾ ಜೋಕ್ಲೆ ತೆರಿಪೇರು ಅಂಡ ಆಕ್ಲೆಡ್ಲ ಕೆಲವರೆ ಧಾರಣೆ ಮಲ್ಪೇರು. ಒರಿನ ಕುಲಂತೂ ಇಂಚಿನೆಲ್ಲ ತೆರಿ ಉಣ್ಚೇರು. ಬಾಬಾ ಜೋಕ್ಲೆಗೆ ಏತು ಪ್ರೀತಿ ಹಿಡಿದು ತೆರಿಪದು ಕೊರ್ಪೇರು. ಜೋಕ್ಲೆ ಮಸ್ತ್ ಮಸ್ತ್ ಮಧುರವಾಲೆ ಬಾಯ್ದು ಸದಾ ರತ್ನಲೆ ಪಿದೈ ಬರದು ಪಡು ನಿಕ್ಲು ರೂಪ ವಸಂತ ಆದುಲ್ಲರು. ನಿಕ್ಲ ಬಾಯ್ದು ಕಲ್ಲುಲು ಬರ್ರೆ ಬಲ್ಲಿ ಆತ್ಮಗೂ ಮಹಿಮೆಯಾಪುಂಡು. ಯಾನು ಪ್ರಧಾನಮಂತ್ರಿ ಆದುಲ್ಲೆ ಯಾನು ರಾಷ್ಟ್ರಪತಿ ಆದುಲ್ಲೆ ಇಂದಿಯನ್ನ ಪುದರಾದನ್ನು ಪಂದು ಆತ್ಮನೆ ಪನ್ಪುನ ಐನಿರ್ದವರ ಆತ್ಮಲು ಏರ್ನ ಜೋಕುಲು. ಓರಿ ಪರಮಾತ್ಮನ ಜೋಕುಲು ಆದುಲ್ಲೇರು ಐನಿರ್ದವರ ಅವಶ್ಯವಾದರದೇ ಆಸ್ತಿ ದಿಕ್ಕುನು. ಐದವರ ಆರು ಸರ್ವವ್ಯಾಪಿಯರ ಎಂಚೆ ಸಾಧ್ಯ ನಿಕ್ಲೆ ತೆರಿದು ಎಂಕುಲ ಸಹ ಸುರುಕು ಎಂಚಿನೆಲ್ಲ ತೆರಿಯೊಂದಿಜ್ಜಂಡು. ಈತ ನಿಕಲ ಬುದ್ಧಿದ ಬೀಗದ ಈದುಂಡು ನಿಕಲು ಹೂವಿಯ ಮಂದಿರಗೂ ಪೋಪರು ಬಂದಿತ್ತಂಡ ಇನ್ನು ಮಾತಲ ಸುಳ್ಳು ಚಿತ್ರ ಆದುಂಡು ಬಂದು ತೆರಿವರು. 10 ಭುಜ ಎತ್ತಿನ ಆನೆದ ಸುಂಡಿಲುಪ್ಪುನ ಹೂವಿಯ ಚಿತ್ರ ಉಪ್ಪುಂಡೆ ಇನ್ನು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ಆದುಂಡು. ವಾಸ್ತವದು ಒರಿ ಶಿವ ಬಾಬಾನ ಭಕ್ತಿ ಇಪ್ಪುಂಡು. ಏರು ಮಹಾತೆರ್ನ ಸದ್ಗತಿದಾತ ಆದುಲ್ಲೇರು. ಈ ಲಕ್ಷ್ಮೀನಾರಾಯಣಲ ಸಹ 84 ಜನ್ಮನು ದೆತ್ತೊಂದು ಪನ್ಪುನವು ನಿಕಲ ಬುದ್ಧಿಡುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನೆ ಬತ್ತದ ಮಾತೆರ್ಗಳ ಸದ್ಗತಿ ಕೊರ್ಪೆರು ಅರೆರ್ದಲ ಮಲ್ಲಾಕ್ಲು ಏರ್ಲ ಇಜ್ಜಿ. ಈ ಜ್ಞಾನದ ಪಾತೆರಡು ನಿಕ್ಲೆರ್ಲ ನಂಬರ್ ವಾರು ಸುಧಾರಣೆ ಮಲ್ಪೇರು. ಧಾರಣೆ ಮಲ್ತಿಚ್ಚಿ ಬಂದಿತ್ತಂಡು ಆಕಲು ದಾದ ಪ್ರಯೋಜನ. ಕೆಲವರು ಅಂಧರಿಗೆ ಊರುಗೋಲ ಅಪ್ಪನ ಬದಲು ಆಕಲೆ ಅಂಧರಾದ ಬಿಡ್ಪೇರು. ಪೆತ್ತ ಪೇರನು ಕೊರ್ತಿಜಿ ಬಂದಿತ್ತಂಡ ಐನು ಹಟ್ಟಿಡು ಪಾಡ್ದು ಬಿಡ್ಪೇರು ಪಂಡ ಕಿದೆಟ್ಟು ಪಾಡ್ದು ಬಿಡ್ಪೇರು. ಮೊಕಲು ಸಹ ಜ್ಞಾನದ ಪೇರ್ನು ಕೊರ್ಪುಜೇರು. ಮಸ್ತ್ ಜನ ಪುರುಷರ್ತನೆ ಮಲ್ಪುಜೇರು. ಎಂಕುಲು ಒಂತೆ ಅಂಡಲ ಬೇತಕ್ಲ ಕಲ್ಯಾಣ ಮಲ್ಪೊಡು ಪನ್ಪಣ್ಣಂತೇರಿ ಒನ್ನುಜೇರು. ತಮ್ಮ ಅದೃಷ್ಟದ ಬಗ್ಗೆನೇ ಆಲೋಚನೆ ಮಲ್ಪುಜೇರು. ಎಂಚಿನ ತಿಕ್ಕುನ ಇನ್ನು ಎಡ್ಡೆ ಬಂದು ತೆರಿವೇರು. ಅಂಚಿನಕ್ಲಿಗೆ ಮೊಕಲ ಅದೃಷ್ಟಡು ಇಜ್ಜಿ ಬಂದು ಬಾಬಾ ತೆರಿಪೇರು. ತಮ್ಮ ಸದ್ಗತಿ ಮಲ್ತೊನ್ನಂಚಿನ ಪುರುಷಾರ್ಥ ಮಲ್ಪೊಡತ್ತೆ ದೇಹಿ ಅಭಿಮಾನಿ ಅದು ಪೊಡಾಪುಂಡು. ಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠ ಆದುಲ್ಲೇರ ಅಂಡ ಪತಿತ ಪ್ರಪಂಚ ಪತಿತ ಶೆರಡು ಏತು ಸಾಧಾರಣವಾದ ವರ್ಪೇರು ತೂಲೆ ಅರೇನು ಪತಿತ ಪ್ರಪಂಚೊಡೆ ಲೆಪ್ಪೇರು. ಏಪ ರಾವಣೆ ಸಂಪೂರ್ಣ ಭ್ರಷ್ಟಾದು ಮಲ್ಪೆನೋ ಅಪಗ ಬಾಬಾ ಬತ್ತದ ಶ್ರೇಷ್ಠಾದು ಮಲ್ಪೇರು. ಏರು ಎಡ್ಡೆ ಪುರುಷಾರ್ಥ ಮಲ್ಪೇರೋ ಆಕಲು ರಾಜರಾಣಿ ಅದು ಉಪ್ಪೇರು. ಪುರುಷಾರ್ಥ ಮಲ್ಪಂದೆ ಉಪ್ಪುನಕಲು ಬಡವರಾದ ಉಡ್ಪೇರು. ಅದೃಷ್ಟ ಇಜ್ಜಿ ಬಂದಿತ್ತಂಡ ಪುರುಷಾರ್ಥ ಒಂದಾದ ಮಲ್ಪೇರು. ಕೆಲವರಂತೂ ಮಸ್ತ್ ಎಡ್ಡೆ ಅದೃಷ್ಟವನ್ನು ರೂಪಿಸವೇರು. ಎಂಕುಲು ಏತು ಸೇವೆ ಮಲ್ಪೆ ಬಂದು ಪ್ರತಿಯೊರ್ಲ ನಿಕ್ಲೆಂತು ನೋಡಾಪುನು ಎಡ್ಡೆವು ಮಧುರ ಅತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ರೂಪ ವಸಂತಾದು ಬಾಯ್ದು ಸದಾ ರತ್ನೊಲೆನೆ ಪಿದೈ ಪಾರುಡಾಪುಂಡು. ಮಸ್ತ್ ಮಸ್ತ್ ಮಧುರ ಅದು ಪೋಡಾಪುಂಡು. ಏಪಲ ಕಟು ವಚನನು ಪಾತೆರವಲ್ಲಿ ರಡ್ಡು ಜ್ಞಾನ ಬೊಕ್ಕ ಯೋಗುಡು ತೀಕ್ಷ್ಣವಾದ
ತಮ್ಮ ಬೊಕ್ಕ ಬೇತಕ್ಲ ಕಲ್ಯಾಣ ಮಲ್ಪೊಡಾಪುಂಡು ತಮ್ಮ ಶ್ರೇಷ್ಠ ಅದೃಷ್ಟ ರೂಪಿಸವನಂಚಿನ ಪುರುಷಾರ್ಥ ಮಲ್ಪೊಡಾಪುಂಡು ಅಂಧರಿಗೆ ಊರುಗೋಳಾದು ಪೊಡಾಪುಂಡು ವರದಾನ ತ್ರಿ ಸ್ಮೃತಿ ಸ್ವರೂಪದ ತಿಲಕ ಧಾರಣೆ ಮಲ್ಪುನಕುಲೆ ಸಂಪೂರ್ಣ ವಿಜಯ ಭವ ಸ್ವಯಂ ಸ್ಮೃತಿ ಬಾಬನ ಸ್ಮೃತಿ ಬೊಕ್ಕ ಡ್ರಾಮದ ಜ್ಞಾನದ ಸ್ಮೃತಿ ಇಂದುವೆ ಮೂಜಿ ಸ್ಮೃತಿಟ್ ಇಡೀ ಜ್ಞಾನದ ವಿಸ್ತಾರ ಅಡಕವಾದುಂಡು ಜ್ಞಾನ ಪಂಪನ ವೃಕ್ಷದ ಈ ಮೂಜಿ ಸ್ಮೃತಿಯಾದುಂಡು ಎಂಚ ವೃಕ್ಷದ ಸುರುಕು ಬೀಜ ಆದುಂಡು ಆ ಬೀಜದ ರಡ್ಡ ಎಲೆ ಇರೆಕುಳು ಬರ್ಪುಂಡು ಐದು ಬೊಕ್ಕ ವೃಕ್ಷದ ವಿಸ್ತಾರ ಆದುಪ್ಪುಂಡು ಅವೇ ರೀತಿ ಮುಖ್ಯವಾದುಂಡು ಬೀಜ ಬಾಬನ ಸ್ಮೃತಿ ಐದು ಬೊಕ್ಕ ರಡ್ಡು ಇರೆ ಪಂಡ ಆತ್ಮ ಬೊಕ್ಕ ಡ್ರಾಮದ ಇಡೀ ಜ್ಞಾನ ಈ ಮೂಜಿ ಸ್ಮೃತಿನ ಧಾರಣೆ ಮಲ್ಪನಕುಲು ಸ್ಮೃತಿ ಭವ ಅತ್ತಂಡ ಸಂಪೂರ್ಣ ವಿಜಯ ಭವದ ವರದಾನಿ ಆದ್ಬಿಡ್ಪೇರು ಸ್ಲೋಗನ್ ಪ್ರಾಪ್ತಿನ ಸದಾ ಎದುರುಡು ದಿವಣ್ಣಗ ಬಲಹೀನತೆಲು ಸಹಜವಾದ ಸಮಾಪ್ತಿ ಆದ್ಬಿಡ್ಪುಂಡು ಅವ್ಯಕ್ತ ಸೂಚನೆ ಕಂಬೈಂಡ್ ರೂಪದ ಸ್ಮೃತಿದು ಸದಾ ವಿಜಯಾಲೆ ಸಂಗಮೇಗೊಟ್ಟು ಬ್ರಹ್ಮಕುಮಾರ ಕುಮಾರಿಯರಿ ಒಂಟಿಯಾದುಪ್ಪರೆ ಸಾಧ್ಯ ಇಜ್ಜಿ ಕೇವಲ ಬಾಬನ ಜೊತೆತ ಅನುಭವ ಕಂಬೈಂಡ್ ಅನುಭವ ಇಮರ್ಜ್ ಮಲ್ಪುಲೆ ಈ ರೀತಿಯತ್ತು ಬಾಬಾ ಅಂತೂ ಎನ್ನಾರಾದುಲ್ಲೇರು ಜೊತೆಟೇ ಇವ್ರಲೇರು ಇಜ್ಜಿ ಜೊತೆತ ಪ್ರಾಕ್ಟಿಕಲ್ ಅನುಭವ ಇಮರ್ಜ್ ಮಲ್ಪುಲೆ ಇಂದು ಮಾಯದ ವಾರತ್ ಮಾಯೆ ಸಾತೋದು ಉಡುಪುಂಡು ಕೇವಲ ಗಾಬರಿಯಾವರ್ಚಿ ಎಂಚಿನ ಆಪುನು ಸಾಹಸು ದೀವನ್ಲೆ ಬಾಬನ ಜೊತೆನ ಸ್ಮೃತಿಟ್ ದೀವಂಡಡ ವಿಜಯ ನಿಖಲ್ನ ಜನ್ಮಸಿದ್ಧ ಅಧಿಕಾರಿಯಾದ ಪುಂಡು ಓಂ ಶಾಂತಿ.